ಮೂಲು ಬೇಯೋನುಂಡು ಸ್ಪೆಷಲ್. ಪದಿಂಗಿಲ ಕೊರಂಟಿಲ್ಲ. ಇಂದು ಯಕ್ಷಗಾನಡ್ ನೆತ್ತ ಈ ಮೆತ್ತ ಸೈಡ್ ಉಪ್ಪುನ ಯಾನಿ. ಇಲ್ಲಡೆ ಮತ ಪೋದು ಕಾರ್ ಬತ್ತದು ಕೊರ್ಪುನ ಉಂಡು ಬೊಕ್ಕ ಕಣಿ ದೀಪುನ ಕ್ರಮ ಉಂಡು. ಕಣ್ಣಿ ದೀಪುನ ಮಂಡ? ಕಣಿ ದೀಪುನ ಪಂಡ ದೇವಸ್ಥಾನೋಡು. ದಾನೆ? ತಾನೆ. ಬ್ಯಾಗ ಬ್ಯಾಗ ಒಚ್ಚಿಲೆ. ಬಾಗಬೇಕಲ್ಲ ಉಚ್ಚಿಲೆ. ಈಗ ಚೈತ್ರ ಅವರಿಂದ ಯಾವ, ಯಾವ? ಕೋಗಿಲೆ ನೃತ್ಯ. ಯಾವ ಅತ್ತೆ ಮಗ? ಅಂದು. ಅಂದು. ತುಪ್ಪುಲಿ. ಇಂಚ ತೂಪುನೆವು ಎಂಚ ಮಸೇದು ತೂಪುನೆ ಎಂಚ? ಮಚ್ಚದಿ. ಎಂಚ ಮಸೇದು ತೂಪುನೆ ನಮ್ಮ? ಎಂಕಲ ಖಾಲಿ ಒಣಸುಗಾನಗ. ಮನಸ್ಸುಗನ. Yes ma'am. Ready. Hi, welcome back to BK Krishan YouTube channel. ಸುರುಕಾದ ಮಾತೆರೆಗಳ ಹ್ಯಾಪಿ ಬಿಸು, ಬಿಸು ಪರ್ಬದ ಎಡ್ಡೆಪ್ಲು. ನಮ್ಮ ತುಳುನಾಡು ಒಂಜಿ ಬಿಸು ಪರ್ಬಗ್ ಒಂಜಿ ಪ್ರಾಮುಖ್ಯವಾಯಿನ ಒಂಜಿ ದಿನ ಇನಿ. ನಮಕ್ ಬಿಸು ಪರ್ಬ ಪಂಡ ಒಂಜಿ ಹೊಸ ವರ್ಷ ನಮಕ್. ಐನ್ ನಮ್ಮ ಮಾತೆರ್ಲ ಒಂಜಿ ಸೆಲೆಬ್ರೇಟ್ ಮಲ್ತೊಂದುಪ್ಪ. ಅಂಚ ಮಾತೆರ್ನ ಇಲ್ಲಡ್ಲ ಬಿಸು ಪರ್ಬದ ಗೌಜಿ ಮತ್ತು ಆ ಒಂದು ಎನ್ನುವ. ನಮ್ಮ ಅಂಚ ಕೇರಳ ಸೈಡ್ ಆಂಡಲ ನಮಕ್ ಮುಲ್ಪ ಆ್ಯಕ್ಚುಲಿ ಭಯಂಕರ ಒಂದು ಪಂಡ ಮುಲ್ಪ ಕೇರಳದಕ್ಲೆಗ್ ಬಿಸು ಪರ್ಬ ಪನ್ನಗ ಒಂಜಿ ಒಂಜಿ ನಮಗೊಂಜಿ ದೀಪಾವಳಿ ಇತ್ತಲ್ಲ, ಯಾಕೆ ಒಂಜಿ ಹೊಸ ವರ್ಷ ಒಂಜಿ ಅಕ್ಲೆಗ್. ಐನ್ ಮಸ್ತ್ ಒಂಜಿ ಸೆಲೆಬ್ರೇಟ್ ಮಲ್ಪೆರ್ ನಮ್ಮ ಕೇರಳ ಸೈಡ್. ಆಂಡ ನಮ ತುಳುವೆರ್, ನಮ್ಮ ಇಂಚಿ ಗಡಿನಾಡ್ದಕಲು. ಅಂಚ ಐನ್ ನಮಲ ಒಂಜಿ ಎಲ್ಯ ಮಟ್ಟಡ್ ಸೆಲೆಬ್ರೇಟ್ ಮಲ್ತೊಂದುಪ್ಪ. ಪಂಡ ನಮ್ಮ ಒಂಜಿ ಪೊಸ ಒಂಜಿ ವರ್ಷ ನಮಕ್. ಅಪಗ ಅವೇನು ನಮ ಒಂಜಿ ಸೆಲೆಬ್ರೇಟ್ ಮಲ್ಪೊಡು. ಒಂಜಿ ದಾದಾನ್ಲ ಒಂಜಿ ಫುಡ್ ಮಂತುದು ಒಂಜಿ ಸೆಲೆಬ್ರೇಟ್ ಮನ್ಪ ಅಂಚ ದೇವಸ್ಥಾನ ಮಾತ ಪೋಪೆರ್ ಮಾತೆರ್ಲ. ದೇವಸ್ಥಾನಡ್ಲ ಕೆಲವು ಪೂಜೆ ಮಾತ ನಡತೊಂದುಪ್ಪುಂಡು ಇನಿ. ಅಂಚ ಅಂಚ ಬಿಸು ಪರ್ಬ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡ್. ನಿಕ್ಲ್ ಎನ್ನಿನಂಚಿನ ಕನಪುರ ನಿಜ ಆವಡ್, ಮಾತೆರೆಗ್ಲ ಎಡ್ಡೆ ಆವಡ್ ಪಂದ್ ಯಾನ್ ಈ ಮುಖಾಂತರ ನಿಕ್ಲೆ ಮಾತೆರೆಗ್ಲ ದೇವೆಡ ನಟ್ಟುವೆ. ಅಂಚ ದಾದನ ಮಾತ ಪ್ರಿಪರೇಷನ್ ಆವೊಂದುಂಡು ಇಲ್ಲಡ್. ಅಡಿಗೆ, ಪೊಸ ಪೊಸ ಅಡಿಗೆ ದಾದನ ಮಲ್ತೊಂದುಲ್ಲೆರ್. ಪೊಸತಂದು ಅತ್ತ್, ಬಟ್ ಇನಿ ಒಂಜಿ ದಾದನ ಸ್ಪೆಷಲ್ ಅಡಿಗೆ ಮಲ್ತೊಂದುಲ್ಲೆರ್. ಅವು ದಾದ ಪಂಡದು ತೂಕ, ನಮ್ಮ ಅಕಲ್ಡ ಪಾತೆರ್ಗ ಪೊಯ್. ಮೂಲು ಪೂರಿ ಕುಲ್ಲೆ ಚೆಂಡೆ ಬತ್ತೊಂದು ಬೊಟ್ಟೊಂದುಲ್ಲೆ. ಈಗ ಚೆಂಡೆ ಬೊಟ್ಟು, ಚೆಂಡೆ ಬೊಟ್ಟಿಗೆ ಅವಿಂಜ ಕುಂಟ ಬಿಡು. ಚೆಂಡೆ ಬೊಟ್ಟ ಟಂಗ್ ಟಂಗ್ ಬಟ್ಟು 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 ಬಟ್ಟು. ಹ್ಯಾಪಿ ಬೀಸು ಪಾನೆ, ಹ್ಯಾಪಿ ಬೀಸು ಪಬ್ಬ ಪಾಲನೆ, ಹ್ಯಾಪಿ ಬೀಸು ಪಾಲನೆ. ಹಾಂ, ಮಾತೆರೆಗ್ಲ ಪಲ್ಲೆ ಹ್ಯಾಪಿ ಬಿಸು. ಹ್ಯಾಪಿ ಬಿಸು. ಎಂಚೊಲ್ಲರ್ ಮಾತೆರ್ಲಾ? ಎಂಚುಲ್ಲ? ಮಾತೆರ್ಲಾ. ಮಾತೆರ. ಚಾ ಪರಿಯರ? ಒಣಸ್ ಮಲ್ತಾರ? ದಾದ ಸ್ಪೆಷಲ್? ದಾದ ಬೆಚ್ಚಲ್ಲ? ಇನಿ ಎಂಕ್ಲೆಗ್ ಬಿಸು ಪರ್ಬ. ಬಿಸು ಪರ್ಬ. ಮೂಲು ಪಾಯಸ ಮಾತ ಮಂತೊಂದುಲ್ಲೆರ್. ಪಾಯಸ ಉಂಟು. ಬರ್ಪರ ತಿನಿಯರೆ? ದೇವಪ್ಪ ಅಪ್ಪುಜೆ. ಪಪ್ಪುಜರ ಕಿಷ್ಕೊಲ್ಲೆ ಮಾತೆರೆಗ್ಲೊಂಜಿ ಕಿಷ್ಕೊಲ್ಲೆ. ಆಹಾ ಹಾ ಹಾ ಹಾ. ಬಲೆ, ನಾ ಪಾಯಸ ಮಂತೊಂದುಲ್ಲೆರ್ ತೂಕ, ದಾದ ಮಂತೊಂದುಲ್ಲೆರ್ ತೂಕ. ಸಿಂಪಲ್ ಆದ್ ದೇವೆರೆನ ಶೃಂಗಾರ ಮಲ್ದನ್ನು ಬಾರಿ ನೀಟಾದ್. ನಮ್ಮ ಇಲ್ಲಡ್ ದೇವೆರ್ ಒಂಜಿ ಚೂರು ಜಾಸ್ತಿ ಉಲ್ಲೆರ್. ಮಸ್ತ್ ತಿಕ್ಕದ ದೇವೆರ್ನಕ್ಲು ಉಲ್ಲೆರ್ ನಮ್ಮಲ್ಪ. ತೂವಲ್ ನಿಕ್ಲೆಗ್ ಸಾಧಾರಣ ಮಾತಾ ದೇವಸ್ಥಾನದ ದೇವೆರ್ಲ ಮೂಲು ಉಲ್ಲೆರ್ ಪಂಡ ಫೋಟೋ. ಅಂಚ ಒಂಜಿ ನಮಕ್ ಒಂಜಿ ದುಂಬೊಂಜಿ ಜಾಸ್ತಿ ಅಭ್ಯಾಸ ಇತ್ತಿನ ಓಡೆ ದೇವಸ್ಥಾನ ಪೋಂಡಲ ಅಲ್ಪರ್ದ್ ಒಂಜಿ ಫೋಟೋ ಪತೊಂಬರ್ಪಿನಂಚಿನ ಒಂಜಿ ಇಂಟ್ರೆಸ್ಟ್ ಒಂಜಿ ಪತೊಂಬರೊಡು. ಅಂಚ ದುಂಬು ಪೊಪ್ಪ ಮಾತ ಪತೊಂಬೈದಿನಂದು ಮಾತ. ಸಾಧಾರಣ ಮಾತ ದೇವಸ್ಥಾನ ಪೋಯಿನಪಗ ಒಂಜಿ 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 ಫೋಟೋ ಪತೊಂದು ಬರೊಂದಿತ್ತೆರ್ ಮಾತ ಪೊಪ್ಪ ದುಂಬು. ಉಂದು ಯಾನ್ ಎಲ್ಲಿ ಉಪ್ಪುನಗ ಮಲ್ದಿನ ಮೆಕಲ್. ಒಂಜಿ ಯಾನ್ ಐದನೇ ಆಜನೇ ಕ್ಲಾಸ್ ದಾನ ಇತ್ತೆ ನಾನು ಅಪಗ. ಅಪಗ ಮಲ್ದಿನ ಒಂಜಿ ಫೋಟೋ ತೂಲೆ. ಐಕ್ ಟಿಕ್ಲಿ ಪೂರ ಅಂಟಾದ್ ಮಲ್ದಿನ ಒಂಜಿ ಅಯ್ಯಪ್ಪನ ಫೋಟೋ. ಐಕ್ ದುಂಬು ಲೈಟಿಂಗ್ ಮಾತ ಇತ್ತುಂಡು, ಅವು ಮಾತ ಪೋತುಂಡು. ದುಂಬುದ ಬಲ್ಬ್ ಮಾತ ತೂವದ, ಎಲ್ಲೆಲ್ಲೆ ಬಲ್ಬ್ ಉಂಡು ಐಟ್. ಅಪಗ ಮಲ್ದಿನ ಅವು ಪೂರ. ಅಂಚ ಉಂದು ಮಾತ ಬೊಕ್ಕ ಐಡ್ದ್ ಬೊಕ್ಕ ಪೂರ ಕಣತಿನ ದೇವೆರ್ನ. ಅಂಚ ಉಂದು ನಮ್ಮ ದೇವೆರ್ನ ಒಂಜಿ ಮಂಟಪ. ದೇವೆರ್ನ ಮಂಟಪ ಎಂಚ ಉಂಟು ಪನ್ನದು ಕಮೆಂಟ್ ಪಾಡ್ಲೆ. ಅಂಚ ಉಂದು ಮಾತ ತೋಲೆ ನಮ್ಮ ಸೋಕೇಸ್. ಉಂದು ಯಾನ್ ಕನ ಇದ್ದೀನಿ ಇಂದು ಮೈಸೂರು ಪೋದಿಪ್ಪುನಗೆ ಯಾನ್ ಪತೊಂಬ ಇದ್ದೀನಿ. ಬೊಕ್ಕ ಉಂದು ತೂಲೆ ಉಂದೆಟ್ ಯಾನುಲ್ಲೆ ಉಂದು ಯಕ್ಷಗಾನಡ್ ಯಾನ್ ದುಂಬು ಉಪ್ಪುನಗ ಚಂಡಮುಂಡೇರ್ ಪಾಡ್ದಿನ ಉಂದು ಯಕ್ಷಗಾನಡ್ ಉಂದೆತ್ತ ಈ ಮೆತ್ತ ಸೈಡ್ ಉಪ್ಪುನ ಯಾನೆ ಬೊಕ್ಕ ಈ ಮೆತ್ತ ಸೈಡ್ ಉಪ್ಪುನ ಭವಿತ್ ಮಂಜನಾಡಿ ಬಂಡದು. ಅಂಚ ಉಂದು ತೂಲೆ ಹಿಂದಿದ ಬಯ್ಯೆ ಅಣ್ಣೆ ಕುವೈಟ್ದಾರ್. ಉಂದು ಎಂಕಲ್ನ ಫ್ಯಾಮಿಲಿ ಯಾನ್ ಮಲ್ಲಣ್ಣೆ ನಡುತಣ್ಣೆ ಪಪ್ಪ ಅಮ್ಮ. ಉಂದು ಏರ್ಂದು ನಿಕ್ಲ್ ಕಾಮೆಂಟ್ ಪಾಡೋಡು. ಉಂದು ರಡ್ಡ್ ಜನ ಏರ್ ಪಂಡದು ನಿಕ್ಲ್ ಕಾಮೆಂಟ್ ಬಾಕ್ಸ್ ಪಾಡೋಡು ಗೊತ್ತಾಂಡ. ಅಂಚ ಉಂದು ಮಾತ ನಮ್ಮ ದುಂಬುದ ನಾಟಕದ ಮಾತ ಪೂರ ಮಿಕ್ಸ್ ಮಲ್ತಿನ ಎನ್ನ ಬರ್ತ್ಡೇ ಗಿಫ್ಟ್ ಕೊಡ್ತೀನಿ ಪುನೀತ್ ಬಾವೆ. ಅಂಚ ಅಂಚ ಉಂದು ಮಾತ ನಮಕ್ ನಾಟಕಡ್ ಮಾತ ತಿಕ್ಕುದಿನ. ಉಂದುಲ ಯಾನೆ ಎಲ್ಯಪ್ಪುನಗ ಪಾಡ್ದಿನ ಯಕ್ಷಗಾನದ ಉಂದುಲ ಯಾನೆ ಸ್ತ್ರೀ ವೇಷ ಪಾಡ್ದಿನಿ ಯಕ್ಷಗಾನಡ್ ಭ್ರಮರ ಕುಂತಳೆ ಪಂಡದು. ಉಂದು ಮಾತ ನಮಕ್ ತಿಕ್ಕುದಿನ ಒಂಜೊಂಜಿ ಕಾಣಿಕೆ ನೆನಪಿನ ಕಾಣಿಕೆ. ಅಂಚ ಅಂಚ ಉಂದೊಂಜಿ ನಮ್ಮ ಇಲ್ಲೇ ಸೋಕೇಸ್. ಅಂಚ ಉಂದು ಆ್ಯಕ್ಚುಲಿ ನಾವು ಮಾತ ಹೋಮ್ ಟೂರುಡು ಪನ್ಪಿನ ಆ್ಯಕ್ಚುಲಿ ಹೋಮ್ ಟೂರು ಮಲ್ದಿಜಿ ಯಾನ್ ನೆಕ್ಸ್ಟ್ ಮಲ್ಪುಗ ಯಪ್ಪ ಆಂಡಲ ಒಂಜಿ. ಬಟ್ ಯಾನ್ ಇನಿ ನಿಕ್ಲೆ ಒಂಜಿ ಸಡನ್ ತೋಜಾನಗ ಒಂಜಿ ಯಾನ್ ನಿಕ್ಲೆಗ್ ತೋಜಾಯಿನಿ. ಅಪಗ ನೆಕ್ಸ್ಟ್ ದಾದನ ಪ್ರಿಪರೇಷನ್ ಆವೊಂದುಂಡು ಅವೇನು ತೋಕ ಪೋಯ್. ಮೂಲು ಭಯಂಕರ ಪ್ರಿಪರೇಷನ್ ಮಾತ ಆವೊಂದುಂಡು. ಅದಾದ ತಿನ್ಪುಣಂತೆ ಮೂಲು ಬೇಯೋನುಂಡು ಸ್ಪೆಷಲ್ ಪದಿಂಗಿಲ ಪರಂಟಾಣ ಇನ್ನು ಬೀಸುತ್ತ ಲೆಕ್ಕಡ ಬಿಸು ಸ್ಪೆಷಲ್. ಎಂಜ ಮಾತ ಸೌತೆ ನುಗ್ಗೆ ಬೊಕ ಉಂದು ಎಂಚಿನ ಪಂಡ ಮನೋಲಿ ಮಾತ ಪಾಡ್ದ್ ಕೊದ್ದೊಡು. ಬೊಕ ಕುಕ್ಕುದಂಜಿ ಚಂಡುಳ್ಳಿ ಬೊಕ ಒಂಜಿ ಸುಕ್ಕ ಅಜರು ಪಲ್ಯ ಬೊಕ ಪಾಯಸ. ಪಾಯಸ ಎಂಚಿನ ಪಾಯಸ ಪದೆಂಗಿ ಬೊಕ ಉಂದು ಸಾಗು ಪೂರ ಬಿಸುಗು ಸ್ಪೆಷಲ್ ಸ್ಪೆಷಲ್. ಬೊಕ ಕೆಂಡ ಅಡ್ಡಿ ಕೊಟ್ಟಿಗೆ ಕೊಟ್ಟಿಗೆ ಮಲ್ದಾರ ಮಲ್ದು ತಿಂದು ಆಂಡ್ ಕಾಂಡೆ ಇಡ್ಲಿ ಕೊಟ್ಟಿಗೆ ಪೂರ ಆಂಡ ಈ ತಿಂತಾನ ತಿಂತ ಪಲ್ಯಪ್ಪ ತಿಂತೆ ಬಯ್ಯ ತಿಂತಾನ ಇಡ್ಲಿಲ ಅಂಚ ಮೂಲು ಇನಿ ಅಮ್ಮೆ ಅತ್ತಿಗೆಲ್ಲ ಅರೆಗೆ ಇನಿ ರಜೆ ಇನಿ ಬಿಸ್ತ ಲೆಕ್ಕ ರಜೆನ ನಿಕ್ಲೆಗ್ ಅಮ್ಮಗೆ ರಜೆನಾ ಅಮ್ಮೆ ಅತ್ತಿಗೆ ರಜೆನಾ ದಾಯ ರಜೆಗೆ ಬಿಸು ಬಿಸುವಾ ಬಿಸು ಅಂದ ಅಂದ ಬಿಸುಗು ಪಾಯಸ ಬರ ಮಲ್ಪೆರಿಗೆ ನಮ್ಮ ಅಂದ ನಿಕ್ಕೆ ತಿನಿಯರುಂಡಾ ಅಂದ ಗಮ್ಮತ್ತನ್ನ ಮಾತೆಲ್ಲ ಬಲೆ ಬನ್ನಿ ಕೋಲ ಮಾತೆಲ್ಲ ಬಲೆ ಬನ್ನಿ. ಅಂಚ ಬಾರಿ ಪ್ರಿಪರೇಷನ್ ಆವೊಂದುಂಡು ಎಂಕಲ್ನ ಇಲ್ಲರಿ ಇನ್ನೊಂದು ಸ್ಪೆಷಲ್ ಆದ್ ಇನ್ನು ಅಡಿಗೆ ಮಾತ ಆವೊಂದುಂಡು. ಅಂಚ ನನ್ನ ಮಧ್ಯಾಹ್ನ ಮನಸ್ಸು ಮಲ್ಪಡು ಪಮ್ಮಿ ಅತ್ತಿಗೆ ದಾನಿ ಇಜ್ಜಿ ಆಲು ಅಪ್ಪೆಲ್ಲಡಿ ಪೋತಾಲೆ ಅಲ್ಲಿ ಮದ್ಮೆಗೆ ಅಲ್ಪ ಅಂಚ ಇಜ್ಜಿ ನಾಲ್ ಇತ್ತದು ಅಲ್ಲ ಮಾತೆರ್ಲಿ ಇತ್ತು ಖುಷಿ ಆಪುಂಡು ಒಟ್ಟುಗು. ಅಂಚ ಆರು ಅಲ್ಪ ಆರು ನಂಜಿ ಫ್ರೆಂಡ್ ನ ಮದಿಮೆ ಅಂಚ ಅಡೆಗೆ ಪೋತೇರು ಬೊಕ ಆರ್ನ ಅವೆ ಪಾಸ್ಪೋರ್ಟ್ ವೆರಿಫಿಕೇಶನ್ ಇತ್ತು. ಅಂಚ ಅಲ್ಪ ಪೋಯಿನಾರು ಬೈದನೇ ಇಜ್ಜೆರು ನನ್ನ ಹೆಚ್ಚಿನ ಅಂಶ ಎಲ್ಲ ಬರ್ವೇರು. ಅಂಚ ಮುಳು ಕುಕ್ಕು ಪೂರ ರೆಡಿ ಆತಂತುಲೆ ಕುಕ್ಕು ಸ್ಪೆಷಲ್ ಕುಕ್ಕು ರೆಡಿ ಆತಂದು ನಮ್ಮ ಕುಕ್ಕುದ ಚಂಡುಲಿ ಕುಕ್ಕುದ ಚಂಡುಲಿ ಮಾಡ್ತಾರೆ. ದೇವರಿ ಕುಕ್ಕು ಕೈ ಮಾಡೊಂದುಲ್ಲೆ ಬೇಬಿ ಜಾರುతుంది ದೇವಸ್ಥಾನ ಬೈರಂಡ ಓ ದೂರ ದೇವಸ್ಥಾನಕ್ಕೆ ಕೋಳಿಯೂರ್ಗ ಅಂದ ಏತ್ ಗಂಟೆ ಪೋಪಿನಿ ಓ ತಿಂಡ್ರೆ ಕಣ ತಿಂಡ್ರೆ ಕುರ್ಲಾದಿ ಮಾತ ಕಣ ಜಾತದಲ್ಲ ದಾಲ ಇತ್ತನ ಪಾತ ಮರಡು ಎಂಕ್ಲೆಗ್ ಆ್ಯಕ್ಚುಲಿ ಪೋಯರ ಆಪುಜಿ ಎಂಕ್ಲೆಗ್ ಸೂತಿಕ ಅಂಚಾದ್ ಎಂಕ್ಲೆ ಪೋಂದಿಜ್ಜ ಅಂಚ ಇನಿ ಪೂರ್ವಿಕ್ನಕುಲು ಮಾತ ಪೋಂದುಲ್ಲೆರಿಗೆ. ಓ ಪೂರಿಕ್ ಮಸೆಪಿ ಮಸೆಪೆ ಪೂರಿಕ್. ಇಂಚ ತೂಪುಲಿ. ಇಂಚ ತೂಪುನೆ ಅವು ಎಂಚ ಮಸೇದು ತೂಪುನೆ ಎಂಚ? ಮಾತೆದ. ಎಂಚ ಮಸೇದು ತೂಪುನೆ ಅಂಚನಾ? ಬೊಕ್ಕ ನಾರ್ಮಲ್ ತೂಪುನೆ ಎಂಚ? ನಾರ್ಮಲ್ ಆದ ಎಂಚ ತೂಪುನೆ? ಕರೆಕ್ಟ್ ಎಂಚ ತೂಪುನೆ? ಸೋಗು ತೆಲ್ತದ ಎಂಚ ತೂಪಿನಿ? ತೆಲಿಯುತ್ತದೆ ಅಂಚನ? ಅಂಚನ ತೆಲಿತ ತೂಪುನಿ? ಮಸೆ ತೂಪುನೆ ಅಂಚನ? ತೆಲಿತ ತೂಪುನೆ ಅಂಚನ? ಇಂಚ. ಅಂದ ಇನ್ನ ಚೈತ ಆಂಟಿ ಉಂಡು. ಚೈತ ಆಂಟಿ. ತಂತಿ ಬಿತ್ತುದು. ಮಿತ್ತುಂಡಾ ದಾದ ಮನೆ ಮಿತ್ತರು? ಹೊರ. ನನ್ನ ಪಪ್ಪ ಅಲ್ಲೇರು ಇನ್ನೇತ ಪನ್ನೆ ಒಂದು ನಿಮಿಷ. ಬಿಸು ಪರ್ಬ ಬಂಡ ದಾದ? ಬಿಸು ಪರ್ಬ ಪಂಡ ನಮ್ಮ ಒಂಜಿ ವರ್ಷದ ಅಂದು ವರ್ಷದ ಪಂಡ ಇಂಚ ಎಂಕಲ್ನ ತುಳು ತೇಟ್ ನಮ್ಮ ಈ ವರ್ಷ ಆಂಡ್ ಹೊಸ ವರ್ಷ ಬತ್ತನಂದು. ಅವೇ ಪ್ರಕಾರ ನಮ್ಮ ದುಂಬುದ ಹಿರಿಯಾಕ್ಲು ಮಂತೊಂದಿತ್ತು ನಾವು. ಅಂಚ ಮಾಚಾರ್ಲೈನ್ ಆಚರಿಸೊಂದು ಬರೋದುಲ್ಲೆರ್. ಬೊಕ್ಕ ಅವೇ ನಮ್ಮ ಈ ದೈವ ದೇವರಿಗೆ ಮತ್ತು ಕೆಲವು ಇನಿ ಬಲಸುನ ಬತ್ತುನ ಮಾತ ಉಪ್ಪುಂಡು. ಪರ್ವ ಮತ ಕೊರ್ಪುನ ಬತ್ತುನ. ಬೊಕ್ಕ ಬಿಸುಟು ಮತ್ತು ಇಲ್ಲಾಡೆ ಕೆಲವು ಪೊಸತ್ತದ ಮದಿಮೆ ಆಯ್ನಕ್ಲು ಮತ್ತು ಆಕ್ಲ್ನಕ್ಲ್ನ ಇಲ್ಲಾಡೆ ಮತ ಪೋದು ಕಾರ್ ಬತ್ತದು ಕೊರ್ಪುನ ಉಂಡು. ಬೊಕ್ಕ ಕಣಿ ದೀಪುನ ಕ್ರಮ ಉಂಡು. ಕಣ್ಣಿ ದೀಪುನ ಬಂಡ? ಕಣಿ ದೀಪುನ ಪಂಡ ದೇವಸ್ಥಾನ ಉಂಡು. ಬೊಕ್ಕ ಬಂಡ ಕೆಲವು ಇಲ್ಲಲ್ ಮತ ಇತ್ತಿನಕ್ಲು ಪೂರ ದೀಪೆರ್ ಕಣಿ ದೀಪೆರ್ ಅಂಚ. ಮತ್ತು ಕೆಲವು ಕಣಿ ಬಣ್ಣದ ತರಕಾರಿಯ? ಕಣಿ ಬಂದು ಮತ್ತು ತರಕಾರಿ ಮತ್ತು ದೀಪನೆ ದೀದು ಮತ್ತು ಇಂಚ ಕಣಿ ದೀಪನೆ. ಕೆಲವು ದೇವಸ್ಥಾನ ಉಂಡು ಮತ್ತು ಒಣಸು ಮಾತ ಉಪ್ಪುಂಡು. ಕಣಿ ದೀದು ಬೊಕ್ಕ ಒಣಸು ಬರ್ಪುನು ಕ್ರಮ ಮಾತ ಉಂಟು. ಅವೇ ಪ್ರಕಾರ ಮತ್ತು ಕೆಲವು ಪೋದು ಅಪ್ ಮಾಮಿ ಸಮ್ಮಲೆನ ಕಾರ್ ಬತ್ತದ ಬರ್ಪುನ ಮಾತ ಕ್ರಮ ಉಂಟು. ಮತ್ತು ಕೆಲವು ಕ್ರಮ ಮಂತು ಒಂದು ಬರ್ತದೆ ದುಂಬುದಾಕ್ಲು ಅಂಡ ಇತ್ತ ಮಾತ್ರ ಕೆಲವು ಅಂಚ ಪೋಪುಜೆರ್. ದುಂಬು ಪೂರ ಪೋವೊಂದಿತ್ತೆರ್. ಇತ್ತೆ ಮಾತ ಪೋಪೆರ್. ಇತ್ತೆ ಪಂಡ ಜನಕ್ಲೆಗ್ ಪೂರ ವಿಷಯ ಇಂಚಿನ ಕೆಲವು ಮಾತ ದುಂಬುದ ಹಿರಿಯಾಕ್ಲ್ನ ಮಾತ ತಿಳುವಳಿಕೆ ಗೊತ್ತಿಜ್ಜತ್ತ. ಅಂಚ ಆ ಪ್ರಕಾರ. ನಮಕ್ ಆತ ವಿಷಯ ಗೊತ್ತುಂಟು. ವಿಷಯ ಗೊತ್ತುಂಡು ಅಂತ ಗೊತ್ತಿತ್ತು ಪಂಡ ದುಂಬು ಆವೊಂದಿತ್ತನ ಅಂಚ. ಅಂಚ ಅವೇ ದುಂಬು ಮಾತ ಅಂಚ ಮಲ್ತೊಂದಿತ್ತೆರಿಗೆ ದುಂಬು. ಅವೇ ಹಿರಿಯಾಕಲ್ನ ಮಾತ ಕಾರ್ ಬತ್ತುನಿ ಪೋದು ಅಂಚ ಪೂರ ಮಲ್ಪುನ ಕ್ರಮ ಇತ್ತನಿಗೆ ದುಂಬು. ಬೊಕ್ಕ ಬಿಸುಕು ಕಣಿ ದೀಪುನಿಗೆ ಪಂಡ ನಮ್ಮ ದೇವೆರಿಗೆ ಮಾತ ತರಕಾರಿ ಅವೇನು ಪೊಸ ಪೊಸ ಪಂಡ ಈ ವರ್ಷ ಪಂಡ ಪೂರ ಪೊಸತ್ ಒಂದು ಸ್ಟಾರ್ಟ್ ಸ್ಟಾರ್ಟ್ ಅಂತ ಪಂಡ ಇತ್ತೆ ನಿಕ್ಲೆ ಗೊತ್ತಾ ಒಂಜಿ ನಮ್ಮ ದೈ ಸನ ಇತ್ತೆ ಪೊಸ ಫಲ ಕೊರ್ರೆ ಸುರು ಮಲ್ಪುಂಡು. ಬೊಕ್ಕ ಒಂಜೊಂಜಿ ಪೂಲ ಪೊಸ ಪೊಸ ತಾರಾಲ್ರೆ ಸ್ಟಾರ್ಟ್ ಆಪುಂಡು. ಅಂಚಿನ ಒಂಜಿ ಟೈಮ್ ಉಂದು ಪಂಡ ಒಂಜಿ ವಸಂತ ಕಾಲ ಪಂಡ ಒಂಜಿ ಸ್ಟಾರ್ಟ್ ಒಂಜಿ ನಮ್ಮ ಒಂಜಿ ಎಂಚಿನ ಭೂಮಿಡ್ ಪೂರ ಒಂಜಿ ಹೊಸ ಚಿಗುರು ಬರ್ಪಿನ ಅಂಚಿನ ಪೂರ ಸಮಯ. ಇತ್ತೆ ಮಾತ ತೂವೊಲಿ ಇತ್ತೆ ಜಾಸ್ತಿ ನಮಕ್ ಪೊಸ ಕುಕ್ಕು ಬೊಕ್ಕ ಪೆಲಕ್ಕಾಯಿ ಅವು ಒಂದೊಂದು ತೂವೊಲಿ. ಪೆಲಕ್ಕಾಯಿ ಅವು ಅಲ್ಪ ಆತುಂತೊಲಿ ಪೆಲಕ್ಕಾಯಿ ಅವು ಪೂರ ಅವು ಒಂದು ಬರ್ಪುಂಡು ಇತ್ತೆ ಇತ್ತೆ. ಅಂಚ ಪೂಲ ಅಂಚನೆ ಪೂ ಪೂ ಮಾತ ನಮಕ್ ಅರಳುನು ಅಂಚ ಪೂರ ಅಂಚ ಪೂರ ಆಪಿನ ಅಂಚಿನ ಒಂಜಿ ನಮಕ್ ಒಂಜಿ ಪೊಸ ವರುಷ ಅಂದು ಅತ್ತೆ ಮಗ. ಅಂದು. ಅಂದು ಇರಗು ಜಾನು ಬೇಜಾರು ಬೇಜಾರ ಖುಷಿಯಾ? ಕುಚ್ಚಿ. ಕುಚಿಯಾ ಅಂದ. ಬೊಕ್ಕ ಎಂಚೊಲ್ಲರ್? ಎಂಚೊಲ್ಲರ್ ಇರು ಈರ್ ಎಂಚೊಲ್ಲರ್? ಎಡ್ಡ. ಎಡ್ಡೆನ? ಅಂಚ ಅಂಚ ಪನೊಂಡು ಜೋಕ್ಲೆ ಆಪಲ ಎಡ್ಡೆ ಅಂದ್. ಅಂದು. ಅಂತ್ ಕೀಚ್ಕೊಲ್ಲೆ ಎಂಕ್ ಎಂಕ್ ಒಂಜಿ ಕೀಚ್ಕೊಲ್ಲೆ. ಆಹಾ ಹಾ ಹಾ ಅಂಚ ಮಾತ ಕತೆ. ಅಂಚ ಇನಿ ಪೂರಿಕ್ ಇನಿ ಮಾತೆರ್ಲ ಆಲ್ಮೋಸ್ಟ್ ಇಲ್ಲಾಡುಲ್ಲೇರು. ಇನಿ ಮಾತ ರಜೆ. ನಮ್ಮ ಮುಲ್ಪ ದನು ಕೊಡ್ಡೆ ಉಲ್ಲೇರು. ದನು ಕೊಡ್ಡೆ ಇತ್ತ ಲಕ್ಕಿನಾತೆ ನಿದ್ರೆಡುಲ್ಲೇರು. ನಿದ್ರೆ ಮುಗಿದು ಇತ್ತ ಲಕ್ಕಿನಾತೆ. ಇನಿ ಬಿಸು ಬರ್ಬಾತ? ಇನಿ ಬಿಸು ಫುಲ್ ಗಮ್ಮತ್ತಿಗೆ. ಮತ್ತೆ ಗಮ್ಮತ್ತ. ಪಪ್ಪಡಗೆ, ಪಾಯಸಗೆ, ಅಚ್ಚಾರಿಗೆ. ಬೊಕ್ಕ ಪೂರ ರೆಡಿ ಆವೊಂದುಂಡು. ಫುಲ್ ರೆಡಿ ಆವೊಂದುಂಡು ಲೈ ಮೆಕಲ ಮಹಿಳಾ ಸಂಘದ. ಮಹಿಳಾ ಸಂಘ ಇಲ್ಲದ ಮಹಿಳಾ ಸಂಘ ಅಲ್ಲ, ಮಹಿಳಾ ಸಂಘ. ಅಂಚ ಅಕಲ್ನ ಐಟಮ್ ರೆಡಿ ಆವೊಂದು ಅಂಚ ನಮ ಎಂಕಲ ಖಾಲಿ ಒಣಸುಗಾನಗ. ಮನಸ್ಸುಗಾನ. Yes ma'am. Ready. ಕೈದೇರ್ಪಣಿ ಆತಿ. ಕೈದೇರ್ಪಣಿ. ಕೈದೇರ್ಪಣಿ, ಕೈ ದೆಕ್ಕುಣಿ. ಬೊಕ್ಕ ಕೈ ಕೈ ದೆಕ್ಕು. ದೆಕ್ಕುಣಿ. ಉನ್ಪಣಿ ಅದೇ ಮಗ. ಇನಿ ನಮಕ್ ರೋಲ್ ಇಜ್ಜಿ. ಇನಿ ಎಂಕಲೆ ಮಲ್ಲ ರೋಲ್. ಆಂಜನಕ್ಲೆಗ್ ಮಲ್ಲ ರೋಲ್. ಯಾಪ ನಾನ್ ವೆಜ್ ಉಪ್ಪುಂಡು ಆಣಿ ಎಂಕಲೆಗ್ ರೋಲ್. ರೋಲ್. 10 ಗಂಟೆ ಗೊತ್ತಿ. ಅದೇ ಮಗ. ಬಾಡಿ ಜೆಪ್ಪುನ ಲೇಟ್ ಆತನಿ. ಅಂಚ ಎಂಕಲೆಗ್ ನಾನ್ ವೆಜ್ ಇತ್ತನ ಮಾತ್ರ ಎಂಕಲೆಗ್ ಆಂಜನಕ್ಲೆಗ್ ರೋಲ್. ಎಂಕಲು ವೆಜ್ ಉಪ್ಪುನಾಗ ಎಂಕಲೆಗ್ ಇಂಜ ರೋಲ್ ಇಚ್ಚಿ ಅತ್ತೆ ಮಗ ಅಂತತೆ ಮಗ. ಅಂದ್. ತುಚ್ಚೋಡೆ. ತುಚ್ಚೋಡೆ. ತುಚ್ಚೋಚಾ? ಚೂರು ತುಚ್ಚೋಡಾ? ಯಾವ ಯಾವ ಸಿಂಪಲ್ ಅದು ದಾಲ ಮಲ್ಲ ಮಟ್ಟಡ್ ದಾಲ ಅತ್ತು. ನಮ್ಮ ಒಂಜಿ ಸಿಂಪಲ್ ಅದು ಒಂಜಿ ಒನಸ್ ಮಾತ ಮಲ್ತದು ಆಚರಣೆ ಮಲ್ಪುನು ಆತಿ. ಪೂರಿಕ್ ಒಂಜಿ ಡ್ಯಾನ್ಸ್ ಉಂಟಿಗೆ ಬಿಸುತ ಲೆಕ್ಕ. ಒಂಜಿ ಡ್ಯಾನ್ಸ್ ಮನ್ಪಲೆ ಮಗ, ಒಂಜಿ ಡ್ಯಾನ್ಸ್ ಮನ್ಪಲೆ. ಹಾಂ, ಒಂಜಿ ಡ್ಯಾನ್ಸ್ ಮನ್ಪಲೆ ಬಿಸುತ ಲೆಕ್ಕಡ್. ಒಂಜಿ ಡ್ಯಾನ್ಸ್ ಮನ್ಪಲೆ, ಒಂಜಿ ಡ್ಯಾನ್ಸ್. ಈರು ಮನ್ಪಲೆ, ಈರು ಈರು. ಎಲ್ಲ ಮನ್ಪಣದು ಇತ್ತನೆ ಅನ್ಪಲೆ. ಒಂಜಿ ಅಡ್ಡ ಡ್ಯಾನ್ಸ್ ಅನ್ಪಲೆ. ಹಾಂ ಹಾಂ, ಒಂಜಿ ಮನ್ಪಲೆ. ಹಾಂ, ಒಂಜಿ ಪದ್ಯ ಪಂಡದ ಮಲ್ಪಲೆ dance. Mister D S L R editing, editing ಮಂತೊಂದುಲ್ಲೆರ್. ಬಿಸುತ ಲೆಕ್ಕ ಎಡಿಟಿಂಗ್ ಆರ್ ರಜೆ ಇಚ್ಚರಿ. ಚೈತ್ರುಲ್ಲ ಏರ್ಲಿಪ್ಪುಂಡು ಏರ್ ಅವಲಿಪ್ಪುಂಡು ಪೋ. ಚೈತ್ರ ಅವಲಿಪ್ಪುಂಡು ಪೋ ಪಾ ಪಾ. ನೀ ಚೈತ್ರನ ಕ್ಲೀನಿಂಗ್ ಮಾತ ಆವೊಂದುಂಡು. ಭಯಂಕರ ಭಯಂಕರ ಕ್ಲೀನಿಂಗ್ ಚೈತುನ. ಕಜಾವು ಮಾತ ಅರಿತೊಂದುಲ್ಲಲ್. ಅಂಚ ಬಾರಿ ಕ್ಲೀನಿಂಗ್, ಬಾರಿ ಕ್ಲೀನಿಂಗ್. ಚೈತು, ಮಾತೆರೆಗ್ಲ ಒಂಜಿ ವಿಶ್. ಹ್ಯಾಪಿ ಬಿಸು ವಾಲ್. ಆತೇನ ಆತೇನ. ಮಾತೆರೆಗ್ ಒಂಜಿ ಉದ್ದಗೊಂಜಿ ಮಲ್ಲೆ. ನಲ್ಲೆಟ ಆತೆ ನಕ್ಕುಲ. ಕಾಣತಾ please. Happy Bisu to all my dearest subscribers. ಎಂಕಿಜ್ಜಾ? ಹಾಂ, ಎಂಕ ಬರತ್ತ ಎಂಕ್? ಚೈತ್ರ ಕಾಂಡೆ ದಿಂಚ వచ్చిన ಬಿಸಿ వచ్చిన ಕಾಂಡೆ ಅರ್ಧ ಅಂತಲ್ಲ ಅರ್ಧ ಒಂದನೇದ వచ్చೊಂದುಲ್ಲಾಲು. ಚೈತ್ರ ಭಯಂಕರ ಮಾರ ಕೊರ್ಮೆ ಆಂಟಿಗೆ ದುಡ್ಡು ಕೊರು. ಚೈತ್ರಕ್ಕೆ ಚಾಕ್ಲೇಟ್ ಬೋರ್ಡ್ಗೆ ಏರಾಂಡಲ ಚಾಕ್ಲೇಟ್ ಅಂಗಡಿದ ಕ್ಲಿತ್ತರ್ನಂದ ಚಾಕ್ಲೇಟ್ ಪಾರ್ಸೆಲ್ ಅಂಬಲೆ. ಚೈತುಗು ಚಾಕ್ಲೇಟ್ ಲವರ್ ಚೈತು. ಮಿತ್ತು ಕುಲ್ಯನಾ? ಅಂಚನೆ ಕುಲ್ಲು ತಿರ್ಜಾಪ వచ్చినా ಮಣ್ಣಾಪುಂಡು ಆಂಟಿ వచ్చునేత. ಗೊತ್ತಣ್ಣ ಎತ್ತು ಜತ್ತನ ಪೆಟ್ಟು ಊರ್ನಿಗೆ ಏರು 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 ತಿರ್ತು ದೊಂಕು ಏರ ಅಕ್ಲೆಡನ వచ్చాವನಿಗೆ. ಹಾಂ, ಈ ಜಪ್ಪರ್ಚ್ ಅಲ್ಲ. ರೂಲ್ಸ್ is rules. ಪಾಯಸ ಅನ್ನ ತುದಾರ್ಕ ಅವಲ್ಲ. ಪಾಯಸ ಮಿನ್ನ ಆಂಡ ತುದಾರ್ಕ. ಹಾಂ, ಬಲ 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 ಬಲ. ಹಾಂ ಹಾಂ, ಬಿಯಡ್ ಬಿಯಾಡ ಪಂಡ. ಪಾಯಸ ರೆಡಿ ಅಣ್ಣ. ಇಂಜ ರೆಡಿ ಅಪ್ಪ ನಿತ್ತೆ. ಅವಳ ಅಂದು ಇಸೆ ಅಂದು. ಬೇಲೆ ಅನ್ಪುಣ ಬತ್ತೆ ತೂವಡ ಗೊತ್ತಾಪುಂಡು ಮಾತ ಇಂಚ ಮನ್ಪುವೆರ್. ಇಂದದ ಪಾಯಸನ? ಇಂದು ಪಾಯಸ. ತೊಗರಿ ಬೇಳೆ. ತೊಗರಿ ಬೇಲೆ ಪದೆಂಗಿ ಬೇಲೆ. ಪದಂಗಿ ಬೇಳೆ. ಈ ಒಡ್ಡಿ ಎಂಬೆ ದಿಕ್ಕಿದ ದಿಕ್ಕೆ ರಂಜನ ಬರ್ತನೆ ಪೋತುಲ ಈ ಪಾಯಸ ಅಂಪುನ ತೂಲ. ಮಗ ಪಾಯಸ ಅಂಪುನ ತೂಲ. ವಾ. ಪಾಯಸ ಎಂಚ ಮನ್ಪುನಿ ಅದೇ. ಪಾಯಸ ಇಂಚನೆ ಮನ್ಪುಣಿ ಸಾಗು ಬೇಯರಲ್ಲಿ ಇಲ್ಲಿ ಅದಕ್ಕ ಪದಂಗಿ ಸಲ ಪಾಂಡು ಬೆಲ್ಲ ಪಾಂಡು ಓ ನಿಜ ಮಾಡು ಮಗ ಹಾಂ ಅದ ಕೆಂಪನ ಕವಳ ಪಾಡ್ದು ಕುರ್ಲುನಾಗ ಬೊಕ್ಕ ಬೊಕ್ಕ ತಾರಾಗಿ ಮತ್ತೆ ಕಡೆದು ಸೇರಿ ಅಂತ ಪಾಂಡು ಅರಿಗ ಚೂರು ಪಾಡು ಬೊಲಂತರಿ ಚೂರು ಪನ್ನಿಗೆ ಬೊಕ್ಕ ಅರೆ ಸುಲಾಬಡ ಪಾಯಸ ಮನ್ಪುಳಿ ನಮ್ಮ ಕ್ವಿಕ್ ಒಂಜಿ 10 ನಿಮಿಷ ಪಂಡ 10 ನಿಮಿಷ ಇಜ್ಜಿ ಒಂಜಿ 5 ನಿಮಿಷ ಒಂಜಿ 2 ನಿಮಿಷ ಪಂಡದ ನಮ್ಮ ಇಂಚ ಪಾಯಸ ಮಲ್ಪುನು ಬಾರಿ ಎಕ್ಸ್ಪರ್ಟ್ ಆರ್ ಆ್ಯಕ್ಚುಲಿ ಕಾಲೆ 5 ನಿಮಿಷದ ಉಲಾಯಿ ಪಾಯಸ ರೆಡಿ ಆವು ಮಲ್ಲ ವಿಷಯದ ಅಲೆಜ್ಜಿಗೆ ಫಸ್ಟ್ಗೆ ನೀರು ದಿವಡ ಅದೇ ಫಸ್ಟ್ ನೀರು ಕೊದ್ದಿಯರ್ ದಿಯೋಡು ಐಡ್ದೊಕ್ಕ ಪದಂಗಿ ಬೇಲೆ ಪಾಡೋಡು ಸಾಗು ಪಾಡೋಡು ಸಾಗು ಬೇಯೋಡು ಸಾಗು ಬೇಯ್ಪದು ಪಾಂಡಲ ಆಪುಂಡು ಬೇತೀನಿ ಬೇಯ್ಪಂಡಲ ಆಪುಂಡು ಓಕೆ ಅಕ್ಕ ಪದಂಗಿ ಬೀರ ಪದಂಗಿ ಬೆಚ್ಚ ಪದಂಗಿ ಪೌಪಣ ಪೌಪುನೆದ ಪೊದುಪ್ಪುನಿ ಪೊದುಪ್ಪುನಿ ಕೆಲವನು ಪೊದುಪ್ಪುನಿ ಕೆಲವು ಪೌಪುನಿ ಅಂಚ ಪೌಪೊಡು ಪೊದುಪ್ಪುನಿ ಹಾಂ ಪೊದುಪ್ಪುನಿ ಅಂಚ ಕೆಂಪಾವಟಿಗೆ ಅವು ಕೆಂಪಾದ ಐನ ಐನ ನೀರಿಗೆ ಪಾಡ್ದು ಕಲಂದು ಅನ್ಪೊಡು ಕೊದಿಯೋಡು ಕೊದಿದು ಬೊಕ್ಕ ಏರ್ ಪೇರು ಪಾಡೋಡು ಐಕ್ ಅಪ್ಪಗ ತಾರಾಯ್ದ ಪೇರು ತಾರಾಯ್ದ ಪೇರು ಬಣ್ಣ ತಾರಾಯಿನ ಕಡೆ ಸಣ್ಣ ಕಡೆ ಓಡು ಕಡೆದನಾಗ ಅವು ಎರಡು ಬೊಲಂತರ್ಲ ಪಾಂಡ ಬಾರ್ಲಾಯ್ಕ ಅಪ್ಪನಿಗೆ ಹಾಂ ಅಂಚ ಐನು ಕಡೆದು ಆಯ್ತಾ ಪೇರು ಮಂತದ್ದು ಬೊಕ್ಕ ಮೇಕ ಮೈತ್ ನಾನು ಬೊಕ್ಕ ಸಕ್ಕರೆ ಆಡ್ರಿ ಬೆಲ್ಲ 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 ಸಕ್ಕರೆ ಬೆಲ್ಲ ಬೆಲ್ಲ ಪಾಡ್ನ ಪಾಯಸ ರೆಡಿ ರೆಡಿ ಬೊಕ್ಕಾಯ್ಕ ಬೀಜ ದ್ರಾಕ್ಷಿ ಮತ್ತು ಪಾಡ್ರೆ ಬೊಕ್ಕಾಯ್ಕ ಬೀಜ ದ್ರಾಕ್ಷಿ ಪೂರ ಪಾಡ್ರಂಡಿಗೆ ಏಲಕ್ಕಿ ಏಲಕ್ಕಿ ಯಾವ ದಪ್ಪ ಯಾವ ಕೊದ್ದಿ ಆಡು ತೂಕ ಎಂಚ ಕೊದ್ದಿದಾನಾಗ ಎಂಚ ಟೇಸ್ಟ್ ಬರ್ಪುಣ ತೂಕ ಎಡ್ಡ ತೂಕ ಎಡ್ಡ ಅದೇ ಮಗ ಎಂಚ ಹಾಕುದು ತೂಕ ಅದೇ ಇಂಚು ಪೊರ್ತುದು ಕೊಡಲಾವ ಒಂಚೂರು ಜಾಸ್ತಿ ಪಾಡ್ಲ ಪೊಯ್ ಬೊಕ್ಕ ಕೊರ್ರೆ ಎಂಕವು ಪೊಯ್ ಪಾಯಸ ಉಂಟು ಬನಿಯರೆ ಉಂಟು ಆತನ ನಮ್ಮ ಅತ್ತಿಗೆ ಮನ್ಕೊಳ ಕೊಂದಾಳ ಇಂಜಿನ ಕೂಡ ದ್ರಾಕ್ಷೆ ಮತ ಬೀಜ ಮತ ಆಲ್ರೆಡಿ ಆವೊಂದುಂಡಿಗೆ ಐನ್ ಪಾತ ಅರ್ಕ ಎಂಜ ಆ ತುಪ್ಪ ಪಾಡ್ರೆ ಮೇಯ್ನ್ ಅದು ಅವ್ವ ರೆಡಿ ಅಂಡ ಅಲ್ಲ ಮೂಲ ರೆಡಿ ಆತೀನಿ ಅಲ್ಲ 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 ಓ ಓ ಓ ಓ ಬೆಚ್ಚಂಡು ಬೆಚ್ಚ ಹ್ಞೂ ಅಯ್ಯ ಅದ ನೆನಪು ತಲಕಾತ ರಕ್ಮ ಬೆಚ್ಚಮೆ ಪೂರಿ ಐನ ಪಾಯಸಗ ಪಾಡ್ಯಾರೆ ಇದು ಟೇಸ್ಟ್ ಆಪುಜಿ ಅಂದ ಪಾಡ್ಜಿನಿಂದ ಉಂಟು ಪಾಡಿ ಉಂಟು ಅಬ್ಬ ಐದು ಒಂಜಿ ಕಂಡ ತಿನ್ಕರಡು ಮುಂಚೆ ಬೊಕ್ಕ ಆದ್ಯ ಅವಾಗ ಕೊಂಚ ನೆನಪು ಅಂತಾನೆ ಪಾಡೆ ಭಯಂಕರ ಬೆಚ್ಚುಂಡು ಬೆಚ್ಚ ಅದೇ ಪತೊಂದು ಪತೊಂದು ಮುಳು ದೀಯರ ಮತ್ತೆ ಜಾಗು ಮುಟ್ಟುಗಡಿತ ಎಂಗಲ ಉಲಾಯಿ ಅಡಿಗೆ ಕಮ್ಮಿ ಮನ್ಪುವ ಗ್ಯಾಸ್ ಗ್ಯಾಸ್ ಒಂತ ಇಲ್ಲಿ ಇಲ್ಲಿ ಮತ್ತೆ ಚೂರು ಮಲ್ಲನಗ ಅಂತ ಗ್ಯಾಸ್ ಎಲ್ಲ ಕಮ್ಮಿ ಉಂಟು ಗ್ಯಾಸ್ ಎಲ್ಲ ಒಂತ ಕಮ್ಮಿ ಉಂಟು ಅಂಚನಗ ದಿಕ್ಕೆಲೆ ಗತಿ ದಿಕ್ಕೆಲ್ ಮನ್ಪುಗ ಅಂದ್ ರುಚಿ ಟೇಸ್ಟ್ ದಿಕ್ಕೆಲ್ ಮಂತನ ಹಾಂ ಭಾರಿ ರುಚಿ ದಿಕ್ಕೆಲ್ ಕೊದ್ದಿ ಅಂಡ ಕೂಡ ಓ ಕುಂಟು ರಡ್ಡು ಕೊರುವಾಗ ಓ ಮಿತ್ತಿದ್ದೇಡಿ ಕುಂಟು ಉಂಡದು ಲಾಗೆ ಪೋ ಅಮ್ಮನ ಕೈ ಕುಂಡದಲ್ಲ ಪೋ ಪೋ ಕೈ ಕುಂಟು ಕೊಂಡಲ್ಲ ಕೈ ಕುಂಟು ಕೈ ಕುಂಟು ಕುಂಟು ಕೈ ಕುಂಟು, ಕೈ ಕುಂಟು. ಬತ್ತೇರೆ ಅಮ್ಮನ ಪೋ. ಕುಂಟು ಇಂಚ ಬೆಚ್ಚ ಬತ್ತೇರೆ ಪೋ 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 ಹಾಂ ಕೈ ಬತ್ತೋರ ಕೊರು ಅಮ್ಮಡಗೇನು ಎನ್ನ ತಾನು ಪಾಯಸ ರೆಡಿ ಆವೊಂದುಂಡು ಪಾಯಸ ರೆಡಿ ನಾನು ತಿನ್ಪಿನಿ ಕೇಂದ ತೂಕ ಟೇಸ್ಟ್ ತೂಕ ಎಂಚುಂಡು ಎನ್ನ ಚಾ ಏ ಬಿಸಿ ಇಲ್ಲ ಅದು ಚೈತ್ರ ಇನ್ನು ಇಡೀ ದಿನ వచ్చిననే ಬೇಲೆ ಇನಿ ಚೈತ್ರಾಗ ಕಾಂಡೆಡ್ ದಿಂಚಿ ಅವು ಪಾಯಿಂಟ್ ಉಪ್ಪುನೆ ಆನೆ ಕಾಲೇಜ್ ಬನ್ನ ಬೊಚ್ಚರ ಬೊಚ್ಚರ ಅಂಚ ಬೊಚ್ಚರ ಪುರ್ಸೊತ್ತಿಜ್ಜ ಅಂಚ ಒಂಜಿ ವಾರದ ನೀನು ಒಂಜೇ ದಿನ ಒಚ್ಚುನು that is the point. ಪ್ರೀತಿ. That is the point one. ಪ್ರೀತಿದ ಬಂತು. ದಾನೆ. ತಾನೇ. ಬೇಗ ಬೇಗ వచ్చిలే. ಬಾಗ ಬೇಕಲ್ಲ ಹುಟ್ಟಿಲಿ. ఒక ಪಾಯಸ ತಿನ್ರೆಂಡು. ಅತ್ತಿ ತಿಂದೆಂದು. ಅಂದು. ಮತ್ತ? ಆ. ತಿಂದಟ್ಟ. ಪಾಯಸ ತಿನ್ರೆಂಡು ಮಲ್ಲೆ ಅಂಟಿದ ಬೇಗ ಬಲೆ ಅನ್. ಎಗವಲ ಪಪ್ಪೆ. ಹಾಂ, ಬಗ ಖಾಲಿ ಆಪನ ಮಲ್ಲೆ. ಖಾಲಿ ಅಪ್ಪು. ಹ್ಞೂ. ತಿಂಪೆ ಹೂವ. ಪೂರ ತಿನ್ಪೇರು ಪೂರ್ವಿಕ ಅದೇ ಪೂರ್ವಿಕೇರ್ ಅದೇ ಪೂರ್ವಿಕೇರ್. ಪೂರಿಕಲೆ ಅಪ್ಪ ಅಲೆ. ಪೂರ್ವಿಕೇರ್. ಅಪ್ಪ ಅಲೆ ಪೂರಿಕ ಅಪ್ಪ. ಹಾಂ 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 ಹಾಂ. ಅಡಿತಿಡು. ಹಾಂ, ಅಂದೆ ಪೂರ್ವಿಕೇರ್ ಪೂರ ತಿನ್ಪೇರು ಅದೇ. ಖಾಲಿ ಪೇರು. ಖಾಲಿ ಅಪ್ಪೆ. ಹಾಂ, ಅಂದು. ಅಂದು. ಹ್ಞೂ, ತಾನೆ. ದಾನೆ. ಅಬ್ಬಾ. ಎವಾ. ಜೋರಾತೇರ್ ಮಾತೇರ್ಲ. ಓಟಿ ಮಾತೆಲ್ಲ. ಭಾರಿ ಜೋರಾಗ್ತೀರಿ ಪೂರಿಕ್ ಮಾತೇರಿಲ್ಲ ಜೋರ. ಪೂರಿಕ್ ಬಾರಿ ಜೋರಾಗ್ತದೆ. ಅಂದು. ಹಾಂ. ಪೂರಿಕ್ ಮಾತೇರಿಲ್ಲ. ಚಿನ್ನು ಪಾಪ. ಬಾ. ಚಿನ್ನು ಬಜಿ ಪಾಪ ಅದೇ. ಪಡಿ ಪಾಪ. ಹ್ಮ್, ಪೂರಿಕ್ ಭಯಂಕರ ಜೋರು. ಹ್ಮ್. ಹ್ಮ್, ಅಂದು. ತಾತ. ಹಾ. ಅಂದು. ಬಾರಿ ಜೋರಿ. ಅಲ್ಲ. ಹ್ಮ್. ಬಾಯ್ತು ಅಪ್ಪ. ಹಾ, ಮೆಲ್ಲ ಮೆಲ್ಲ ಅದು ತೂಲ. ಹಾಂ ಹಾಂ ಹಾಂ, ಪಾಡು. ಇಂದ. ಹಾಂ, ಕುಕ್ಕು ಕುಕ್ಕೊಲ್ತು. ಅವು. ಕುಕ್ಕತ್ತು ಓಲ್ ಕುಕ್ಕು ಕುಕ್ಕತ್ತು ತುಪ್ಪ ತುಪ್ಪ. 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 ಓ, ಪ್ಲೇಟ್ ಗಾನ ಪ್ಲೇಟ್ ಗಾನ ಪಾಯಸ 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 ಪಾಯಸ. ಅವನು ಭಾರಿ ಖುಷಿ ಆಯ್ತು. ಮೂಲು ಮೂಲು ಪ್ಲೇಟ್ ಪ್ಲೇಟ್ ದುಂಬು ಎಂಕಲ್ಲ ಎಲ್ಲಿ ಉಪ್ಪುನಾಗ ಅಂಚನೆ ಪಾಯಸ ಮಲ್ಪುನಾಗ ಒಂಜಿ ಪಾಯಸ ಒಂಜಿ ಟೇಸ್ಟ್ ತುಯ್ಯರೆ ಎಂಕಲ್ ಕಾತು ಕೊಲ್ಲು ನಾವು ಒಂಜಿ ಎಂಕಲೆ ಖುಷಿ ಜೋಕ್ಲೆಗ್ ಮಾತ್ರ ಇತ್ತಲ ಅಂಚನೆ ಇತ್ತಂಜಿ ನಮಕ್ ಒಂಜಿ ಪಾಯಸ ಆದ ಒಂಜಿ ಐಟು ದೆತ್ತ ತಿನ್ಪುನ ಒಂಜಿ ಖುಷಿಯೇ ಬೇತೆ. ಕೋರಿ ಕಜಿಪಾನ್ ಲಂಚನೆ ಕೋರಿ ಬೆಯ್ಯ ಒಂದು ಉಪ್ಪುನಾಗನೆ ಐನೊಂಜಿ ಉಪ್ಪು ತೀಯರ ವನ್ನ ದೆತ್ತೊಂಡ್ರೆ ತಿಪ್ಪಿಟ್ ಅವನಿ ಭಾರಿ ಟೇಸ್ಟ್. ನಮ್ಮ ತುಳುನಾಡು ಮಾತ್ರ ಅಂಚಿನ ಒಂಜಿ ಕ್ರಮ ಅಪ್ಪಣು ತೂಪಿನ ಅಂಚ ನಿಕ್ಲೆ ನಿಕ್ಲೆಗ್ಲ ಅವು ಅನುಭವ ಆದಿಪ್ಪು ನಿಕ್ಲೆಗ್ಲ ಮೇಯ್ನ್ ಅದು. ಅಂಚ ಪಾಯಸ ರೆಡಿ ಅಂಡ್ ಪಾಯಸ ಟೇಸ್ಟ್ ಮಲ್ಪುಗ ಎಂಚುಂಡು ತೂಕ ಮಾತ್ರ ಇತ್ತೆ ಬೆಚ್ಚ ಬೆಚ್ಚ ಉಂಡು. ಆ್ಯಕ್ಚುಲಿ ಇಂದು ಎಂಕಲ್ನ ಕಿಚನ್ ಅತ್ತು ಇಂದು ಎಂಕಲ್ಲ ಪಿದೈಡ್ ಅಂಚಿ ಮಲ್ಪುನ ಇಂಚ ಪಂಡದ ಮಸ್ತ್ ಪುಗೆ ಪೋಪುನ ಅವರ ಉಲಾಯ ಮಲ್ಪ ಗೋಡೆ ಮಾತ ಕಪ್ಪ ಕಪ್ಪ ಆತನ ಐಕೋಸ್ಕರ ಅವಳು ಮಲ್ಪುಜ ಅಂಚೆ ಮೂಲು ಪಿದೈಡೆ ಮಲ್ಪುನ ನಮ್ಮ. ಅಂಚ ಪಾಯಸ ರೆಡಿ ಆದುಂಡಲ್ಪ ಪಾಯಸ ರೆಡಿ. ತೂಲ ಪೂರ ತೋಜುಂಡು ಬೀಜ ದ್ರಾಕ್ಷೆ ಸಾಗ್ ಬೊಕ್ಕ ಪದಿಂಗಿ ಸಲಾಯ ಪದಿಂಗಿ ಸಲಾಯಿ ಪೂರ ತೋಜುಂಡು. ಹ್ಞೂ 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 ಹ್ಞೂ. ಪುಚ್ಚ ತೂಪುನ ಪುಚ್ಚಗೆ ಜೋರು ಅಂಪ್ಲೆ ಪುಚ್ಚಗೆ ಜೋರು ಅಂಪ್ಲೆ. ಹ್ಞೂ, ಅಂಚ ಪಾಯಸ ಆಯ್ತು. ಚೌಲಿ ಅದು ಚೂರು ಲೈಟ್ ಚೌಲಿ ಅದು ರೆಡಿ ಆಂಡ್ ಟೇಸ್ಟ್ ಮನ್ಪುಗ ಟೇಸ್ಟ್ ಮನ್ಪುಗ. ಹ್ಞೂ ಹ್ಞೂ, ತಿನ್ನೊಲ್ಲಿ ನಾನು ತಿನ್ನೊಲ್ಲಿ. ಹ್ಞೂ, ತಿನ್ನ ಸೂಪರ್ ಆದಂಡು. ತುಪ್ಪ ವಾಡಿನೇಟಂತೂ ಭಾರಿ ಟೇಸ್ಟ್ ಆದಂಡು. ಒಂಚೂರು ಲೈಟ್ ಚಪ್ಪೆ ಫೀಲ್ ಆಪುಂಡು ಚೂರು ಯಾವು ನನ್ನ ಶೇಪ್ ಯಾವು ತಿನ್ನು. ಎಂಚುಂಡು ಎಂಚುಂಡು? ಚೀಪೆಂಡ ಅಂಚ ಪೂರ್ವಿಕಲ ಯಾಂಕಲ್ಲ ವ್ಯಾನ್ಲ ಒಂಜೇ ಬಟ್ಟಲ್ಡು ಒಂಜೇ ಪ್ಲೇಟ್ ತಿನ್ನೊಂದಲ್ಲ. ಏ ಬಿಡ್ಡ ಏ ಬಿಡ್ಡ ಏ ಬಿಡ್ಡ ಪದ್ಯಾಲ. ಗೋಚ. ಏ ಬಿಡ್ಡ ಓ ತಿಗಲೆಗ್ ಬಿಡ್ಡ ಓಂಡೆ ತಿಗಲೆಗ್ ಬಿಡ್ಡ ಬೂರು ಬಿಡ್ಡ ಬಿಡ್ಡ ಬೂರು ಬಿಡ್ಡ ಅದಿತ್ತು ಜಪ್ಪು ಬಿಡ್ಡ ಭದ್ರ ಗೊಬ್ಬನ ಓಂಡು ಓಂಡು ಲಗಡೆ ತಾತ ಲಗಡೆ ತಾತ ಜೈನ್ ಏತ್ ಹೆಮ್ಮೆಡೆ ಬಣ್ಣ ಬಂದಿದೆ ತಾತನದು ಏತ್ ಹೆಮ್ಮೆಡೆ ಬಣ್ಣಲ್ಲ ಲಗಡೆ ತಾತನದು ಅವ ನೇನ ಲಗಡೆ. ಕೈ ಇಜ್ಜ? ಕೈ ಕೈ ಇಜ್ಜಿ. ಅವು ಕರೋಡು. ಒಯ್ಯನೆ. ಐತಾ ಬ್ಯಾಟ್ರಿಗಳು. ಬ್ಯಾಟ್ರಿಯಾ? ಬ್ಯಾಟ್ರಿ ಪಾಡ್ನಲ್ಲ ಸರಿ ಆಪಿನ ಡೌಟ್. ಅವ ಐತಿ ಡಮ್ ಡಮ್ ಡಮ್. ಯಮ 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 ಯಾರ ಕರಗಂಟ. ಬಾಬಾ. ದಾದೊಂದು ಗಾಡಿಯ ಬೂ ಅಂಡ್ರೆ ಯಾಂದಾದ ಗಾಡಿಯ? ಅವು ಕೀ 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 ಕೊರ್ ತಿರ್ಗ. ಕಟ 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 ಅನ್ಮಣವ. ಕಟ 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 ಅನ್ಮಣ. ಕಟ್ಟ ಕಟ್ಟ. ಅಂಚ ವನಸ್ಸಿಗೆ ಇರೆ ಬರದಿತ್ತೇರು ರೆಡಿ ಆಂಡ್. ಈಗಲೂ ಎಂಚಿನ ಹೋಲ್ ಬರ್ಪುನಿ ನಿಜ್ಜರೋಕ. ಏರ್ ಎಂಕ ಬಾರಿ ಎಡಿಟಿಂಗ್ ಆವೊಂದಿತ್ತು. ಒಂದು ವನಸ್ಸಿಗೆ ಯಾಪ ವನಸ್. ವನಸ್ಸು ಮನ್ಪುನ ಒಂಜಾರ ಎಂತ? ಎಲ್ಲ ಹಬ್ಬ ಯಾಪ ಬೈದೇರಿ ಆರು ಪಾತ್ರೆ ಮುಕ್ಕಲಿಗೆ ಬೈದೇರಿ. ಓಕೆ, ಅಪ್ಪಗ ನಾನು ವನಸ್ಸು ಮಲ್ಪೆರೆ ಪೋಯಿ ನಮ್ಮ ವನಸ್ಸಿಗೆ ರೆಡಿ ಆತ ನನಗೆ. ಅತ್ತಿಗೆಲ್ಲ ಅಣ್ಣೆ ಪೂರ್ವಿಕ ಮಾತ ದೇವಸ್ಥಾನಕ್ಕೆ ಪೋತೇರು. ಅಂಚ ಅದು ಅವಳು ವನಸ್ಸಿತ್ತಂದಾಂಡ ಅಕಲು ವನಸ್ಸು ಮಲ್ತೆ ಬರುವೇರು ಹೆಚ್ಚಿನ ಅಂಶ. ಅಪ್ಪಗ ತೂಕ ಎಂಚ ಆಪನೊಂದು ನಮ್ಮ ಮನಸ್ಸು ಮಲ್ಪಗ ಹೊಯ್ಕಲ ಎಡಿಟಿಂಗ್ ಒಂದು ಅಂಚ ಚೂರು ಬ್ಯುಸಿ ಇತ್ತ. ಅಂಚ ಅಮ್ಮ ನೇರ್ನಿ ಎಂಕ್ಲೆಗ್. ನಿಂಕ ಆಕ್ಚುಲಿ. ಅಂಚ ಒಣಸಿಗೆ ಮತ್ತೆ ಸೆಟಪ್ ರೆಡಿ ಆವೊಂದುಂಡು. ಓ ಭಯಂಕರ ಇದೆ ಮತ್ತೆ ಹಾಡ್ದು ಭಯಂಕರ ಸೆಟಪ್ ಮಾಡಿ. ಸದ್ಯ. ಒಂದು ಬಿಸು ಸದ್ಯ. ಬಿಸು ಸದ್ಯ. ಅವಾಗ ನಮ್ಮ ರಡ್ ರಡ್ ಉಣ್ಕ. ಬಿಸಿ ಬಿಸಿ ಚೋರು ಇದ್ರೆ ಮೂರು ಪಾಡ್ನೆ ಕೊಡಿಟ್ಟು ಬಲಸೇನ. ರೆಡಿ ಆತ ನಮ್ಮ ಮನಸ್ಸಿಗೆ. ಚೈತ್ರ ಕೊಡಕಲ್ ಬರ್ ಬಲಸೊಂದುಲ್ಲೇರು ಕೊಡಕಲ್ದ ರಾಣಿ, ಕೊಡಕಲ್ ರಾಣಿ ಚೈತು. ಅವರಿಂದ ಉಪ್ಪಾಡೆ. ಉಪ್ಪಡ್. ಉಪ್ಪಡ ಬಿಸಿ. ಹಾಗೆ ಬಟ್ಟೆ ಪದವು ಸುಂದರಕ್ಕನಿಂದ ಪದಂಗಿ ಗಜಿಪು. ಜಿಗ್ಗ. ಸ್ಪೆಷಲ್ ಪದಿಂಜಿ ಗಜಿಪು. ವೆಜ್ಜಿದ ಕೋರಿ ಸುಕ್ಕ. ಪದಂಗ್ಯಾ. ಜಿಗ್ಗ. ಚ ಟೇಸ್ಟ್ ತೂಕ ಇಂಚಾತಂದು. ಹ್ಞೂ ಭಯಂಕರ ಮಾರೆ ಅಮ್ಮ. ಅಡಿಗೆ ಭಯಂಕರ. ಅಮ್ಮ ಅಡಿಗೆ ಒಂಜಿ ಭಯಂಕರ. ಯಾವ್ದು ಅಂಕೊಂಜಿ ಕ್ಯಾಟ್ರಿಂಗ್ ಸುರ ಅನ್ಪಲ್ಲೆ. ಅಮ್ಮನ ಒಂಜಿ ಕುಕ್ಕ ಅದು ಒಂಜಿ ಕ್ಯಾಟ್ರಿಂಗ್ ಸುರ ಅನ್ಪಕನ. ಮೊದಲೇ ರಡ್ ರಡ್ ಅಪ್ಪಲ, ರಡ್ ರಡ್ ಅಪ್ಪಲದ ಇದು ಉನ್ಪಿನಿ. ಒಂಜಿ ಅಪ್ಪಲ ಅನ್ಪೊಕ್ಕಗಾನ. ಕಾಲೆ ತುಂಬ ಬೈದು. ಅಲ್ವ? ಮನೆ ಕೋಣ. ಕೈಟ್ ವಾದ ಒಂದು ರಡ್ ರಡ್ ಅಪ್ಪ. ಐಕೆ ಆರವಣ್ಣೆ ಗಂಧ ಈ ಜನ ಗಂಧ ಒಂದು ಕುಂಕುಮಲ ಬಲಿಮೆ. ಕುಕ್ಕು ಕಾಜಿಪುಂಡು. ಕುಕ್ಕ ಕಜಿಪಿನ ಆಗಮನ. ಚಂಡೂರ್ಲಿ ಹಿಂಗ. ಚಂಡ್ರುಳ್ಳಿ. ఇంకా కుండు ಮಗು ಈ ಬಾಡ ನೀರೆ ಇದನ್ನ. ನೊಪ್ಪು ಆತಂಡು. ಇವತ್ತು ಚೈತ್ರ ಅವರಿಂದ. ಮತ್ತೆ ಪುನಃ. ಮತ್ತೊಮ್ಮೆ ಮಗದೊಮ್ಮೆ. ಪಾಡು ಬಲ್ಲಿ ಪನ್ಪೆ ಸೋಪಾಡು. ಚೂರು ಮಾಡ್ತಿ. ನಮ್ಮ ಅಪ್ಪಲ ಬೈಜಿ ಅಪ್ಪಲ. ಮಾಮ ಅಪ್ಪಲ, ಮಾಮ ಅಪ್ಪಲ. ಅಪ್ಪಲ. ಈಗ ಚೈತ್ರ ಅವರಿಂದ ಯಾವ, ಯಾವ? ಕೋಗಿಲೆ ನೃತ್ಯ. ಯಾವ ಯಾವುದೇ? ಅಪ್ಪಳ ಬೈಜಿ, ಅಪ್ಪನ ಬೈಜಿ. ಚೂರು ಚೂರು. ಯಾವುದೇ? ಚೂರು ಮೂಸಲ ಪಾಡು ಬಲ್ಲಿಗೆ. ಅದು ಮೂಸಲ ಪಾಡ್ನಿದೆ ಇವಾಗ ಬಲ್ಲಿಗೆ ನಂಡ. ಅಪ್ಪನ ಬೈಜಿ. ಓ. ಅಮ್ಮನ ಬೈಜಿ. ಅವರಿಂದ ಅಪ್ಪಳ. ಚೈತ್ರ ಬಟ್ಟೆ ಪದವರಿಂದ. ಚೈತ್ರ ಬಟ್ಟೆ ಪದವರಿಂದ. ಅಪ್ಪಲ ಕೊಡಕಲ್ದ ಬಟ್ಟೆ ಪದ. ಕಮಾನ್ ಇಂಡಿಯಾ ಫುಟ್ಬಾಲ್. ಅಪ್ಪಲ ಬಳಸುತ್ತಿದ್ದಾರೆ ಅಂತ. ಮಾತಿರಲ್ಲ ಒಂಜೇ ಫ್ರೇಮ್. ಒಂದು ಜನ ಅದೆಲ್ಲ ಅక్కడ ಒಂಜಿ ಇಜ್ಜಿರು. ಮೂಜಿ ಜನ ಮಿಸ್ಸಿಂಗ್. ಅದು. ಏರ್ ಮಾತ ನಾಲ್ ಜನ ಮಿಸ್ಸಿಂಗ್. ಫ್ಯಾಮಿಲಿ ನಾಲ್ ಜನ ಆಂಡ ಆಯ್ ಎಂಚನ ಉಪ್ಪುನ ಇತ್ತಂತ ಒಬ್ಬ ಇಜ್ಜೇನೆ ಅದ. ಅಪಗಂಡ ನಮಕ್ ಬೇತೆ ವಿಶೇಷ ದಾಲೆಚಿ ಅಪಗ ಒಂದೊಂಜಿ ಮಾತ್ರ ನಮಕ್ ವಿಶೇಷ ಇತ್ತಿನಿ ಪನಿಯಾರೆ. ನಿಕ್ಲೆ ಈ ವಿಡಿಯೋನ ಎಂಜಾಯ್ ಮಲ್ತುಪ್ಪರ ಎಂಕಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮನ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ತೊಂದೆ ಉಪ್ಪುಲೆ. ಬೊಕ್ಕ ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಬಿ ಕೆ ಕ್ರಿಯೇಷನ್ ಪಂದು. ಬಿ ಕೆ ಕ್ರಿಯೇಷನ್ ಇನ್ಸ್ಟಾಗ್ರಾಮ್ ಪೇಜ್ ಫಾಲೋ ಮಲ್ಪಲೆ. ಮಸ್ತ್ ಅಪ್ಡೇಟ್ಸ್ ಮಾತ ಬರೊಂದುಪ್ಪುಂಡು. ಅಂಚ ಫೋಟೋಸ್ ಮಾತ ಅಪ್ಲೋಡ್ ಮಲ್ತೊಂದುಪ್ಪ. ಅಂಚನೆ ವೆಡ್ಡಿಂಗ್ ಶೂಟ್ದ ಮಾತ ಫೋಟೋಸ್ ಮಾತ ಅಪ್ಲೋಡ್ ಮಲ್ತೊಂದೆಪ್ಪ. ಅಪಗಂದಾಂಡ ಈ ವಿಡಿಯೋ ನೀಡಿಗೆ ಹೆಣ್ಣು ಮಂತೊಂದುಲ್ಲ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಆತನ. Take care, bye bye, see you.